ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು Anode inverters, UPS and stabilisers, shining partner Shashi shine smart, ಸಹ ಪ್ರಾಯೋಜಕರು Aruna Masalas, salon solo, citadel developers, Dove ತೊಗರಿಬೇಳೆ, sun premium refined sunflower oil, ARMC fertility centre, Mata matrimony, AK builders and developers, JP lightings and interiors, Vismaya Parassinikkadavu, Kannur. Radio partner 92.7 big FM. Nama TV presents Anod Dance Mummy Dance. Dance, mommy, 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 dance. Okay, ಮಾತಾಡ್ನ ಸಕ ಸಮ ಸಾಂಟಿ ಸಂಕಲ್ ಸಜ್ಜ ಸಜ್ಜಿ ದೊಡಪ್ಪ ದೊಡಮ್ಮ ಸಿಕ್ಕಪ್ಪ ಸಿಕ್ಕಮ್ಮ ಇಲ್ಲದ ಕಲ್ಸ್ ಬರಿತಿಲ್ಲದ ಕಲ್ಸ್ ಮಾದರಗಳ. Welcome to the number one dancing reality show of coastal Karnataka, that is none other than Anod dance mummy dance. First of all ಬಾರಿ ಖುಷಿತ ವಿಷಯದಾದ ಪಂಡ ರೂಪೇಶ್ ಮಮ್ಮಿ ಅತ್ತು ಇಜಿಂದ ಫಸ್ಟ್ ರೌಂಡ್ ಆಡಿಷನ್ಸ್ ಔಟ್ ಆತವ್ರ what dance ಇರ್ನ. ಪಣ ದಾದ ಅರ್ಥ ಆಯ್ತು mummy. You not a girl and you not a mamma, so thank you so much that this is Rupesh. ಪುಗರ್ನೇ ರೀ? Okay. Thank God what you are. Okay, adjustment. Okay, ಪಂಡ okay. ಮಾತಾಡ್ಲ ಎನ್ನೆಲೆಕ್ಕ ಜೋಕ್ ಮಲ್ಪರ ಆಪ್ ಜೊತೆ. ವೆರಿ ಗುಡ್, ವೆರಿ ಗುಡ್. ಮಾತ್ರ ಜೋಸ್ ದತೊಂಡ್ರಲ್ಲ ಅಪ್ಪುಜಿ. Okay, we are in Anod dance mummy dance ಎಂಕಲ್ನ ಕಾರ್ಯಕ್ರಮದ shining partner Shashi shine smart ಮತ್ತು ಒಟ್ಟಿಗೆ ಎಂಕಲ್ನ ಪ್ರಾಯೋಜಕರಾದುಲ್ಲೇರು Aruna masala, citadel developers, Dove ತೊಗರಿಬೇಳೆ, sun premium refined sunflower oil ಹಾಗೂ ಸ್ಯಾಲಾನ್ ಸೋಲೋ, ಮಂಗಳೂರು, ಉಡುಪಿ ಹಾಗೂ ಮಣಿಪಾಲ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ನಡಪಡ್ನಾಡ ಒಂಜಿ ಮಲ್ಲ ಸೆಲೆಬ್ರಿಟಿ ಬೈದರ್ ನಮ್ಮೊಟ್ಟಿಗೂ ಆ್ಯಂಡ್ ಆ ರಿಜ್ಜುನಾಡ ಈ ಕಾರ್ಯಕ್ರಮ ಆಪುನ್ ಮಸ್ತ್ ಬಂಗ. ಸೊ ಆರ್ ದೂರದ ಊರುಡ್ದು ಬೈದೇರು, ಮಸ್ತ್ ಬಿಸಿ ಇತ್ತೇರು, ಆಳ್ನ ಬತ್ತದ ಈ ಶೋಗೋಸ್ಕರ ಬೈದೇರು. And that is none other than mister Rupesh T Shetty. Thank you, thank you. ಈ ಪಂತುನಲ್ಲ ಏರ್ಲಾ ಕ್ಲಾಪ್ ಪಾಡ್ದಾರು ಬಟ್ ಆ್ಯಂಡ್ ಇತ್ತ ಕೊಡೊಂಜಿ ಇರ್ ಬಿಲ್ಡಪ್ ಸೀರಿಯಸ್ ಕೊರ್ನಗನೆ ಗೊತ್ತಾಂಡ್ it was just for you. ಯಾರ್ ಕಾರ್ನರ್ ಎಂಕ್ ಎಂಕ್ I'm really sorry. Okay, ಕುಡಂಜಿ ವಿಷಯ ಆದ ಬಂಡ ಬಾರಿ ಬೇಜಾರಾವೊಂದುಂಡು. ಸ್ಟಾರ್ಟಿಂಗ್ ಎಪಿಸೋಡ್ ನಮ್ಮ ಅರುಣ್ ಆಲ್ವ ಸರ್ ಇಂಚಿತ್ತಿರು ಬಂಡ ಮೇಕಪ್ ಬೊಚ್ಚು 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 ಇನಿ ಎಂಚೊಲ್ಲೇರು ಬಂಡ ಆರೇ ಮೇಕಪ್ ಕಿಟ್ ಮಾತೊಂಬ. ನಮ್ಮ favourite Arun Alva sir, welcome to the show. Yes. And the most beautiful, gorgeous Dikshita Acharya. Wow. Anjane, one of my favorite. ಅಂಚ ಪನ್ನೊಂದು ಆಸೆ ಉಂಟು, and that is none other than Cornel Rodriguez, please. Rupesh. Yes. ಇಂದೊಂಜಿ episode ಆಯಕ ಎಂಕ್ ತಿಕ್ಕಲೆ ಪಕ್ಕ ನಾನೊಂಜಿ ನಾಲ್ ಸ್ಟೆಪ್ ಕಲ್ಪಾವೆ. ಪ್ಲೀಸ್ ಯಾ ಕಾರ್ನೆಲ್, ನಿಜ ಸುರುಡ್ದು ನಿಜ ನಾಲ್ ಸ್ಟೆಪ್ ಪನ್ನೊಡು. ತೋದು ಎಂಕ್ ಮಸ್ತ್ ಎಕ್ಕಡ ನಾಲ್ ಸ್ಟೆಪ್ ನಾಲ್ ಸ್ಟೆಪ್ ಅಂತ ಖಾಲಿ ನಾಲ್ ಸ್ಟೆಪ್ ತೋಜೊಂದು. ಸುಲೆ ಮಲ್ಲಾಗ್ ಒಂಜಿ ಪಾತ್ರ ಬಂದಿರು ದಾದ ಬಂಡ ಏರೇರು ಒಯ್ನೇನು ಓಲೋಲು ಏ ಬೇಪ ಎಂಚೆಂಚ ಮನ್ಪುಡ ಐನೇನು ಹಾಕ್ಲಕ್ ಲವ್ ಲವ್ ಅಂಚಂಚ ಅಪಕ ಅಪಕ. ಅವು ಬಕ್ಕ ದಾಯಿ ಟ್ರೈ ಮಲ್ಪುನಿ. ಕಾರ್ನಲ್. ಎಸ್ ಸರ್, ದಳ ಪಲ್ಲಾರೆ. ಸರ್ ಲಪ್ಪಿದ. ರೂಪೇಶ್. ಬರ್ತೇನೆ, ಬರ್ತೇನೆ. ಸಾಂಗ್ ಗತ್ತ ನಲಿಪುನು ಅದ generator the sound. ಸರಿ, ಯಾನೀರೆಗ್ ಆತ್ ಮರ್ ಯಾನೀರೆಗ್ ಆತ್ ಇನ್ಸಲ್ಟ್. ಅತ್ತ ಧ್ಯಾನ ಅರೆಗ್ ಆತ್ ಮರ್ಯಾದೆ ಕೊರ್ದಿತ್ತು ಯಾನ್ ಇನ್ನು ಅಟ್ಲೀಸ್ಟ್ ಎಂಕ್ ಮೇರಾನ ಸಪೋರ್ಟ್ ಮಲ್ತೊಂದುಲ್ಲೆ ಮಲ್ಲದೆ ಮಾತ ಒಂಜಿ ಗ್ರೂಪ್ ಯಾನ್ ಒಂಜಿ ಗ್ರೂಪ್ ಮಲ್ಲ. Okay, no problem. Judges versus Rupesh ಒಂದು ಫುಲ್ ಎಪಿಸೋಡ್ ಪೋಂದೆ ಪುಂಡು. ಜಡ್ಜಸ್ ವರ್ಸಸ್ ರೂಪೇಶ್ ಅತ್. I'm referee, I'm referee, I'm out, I'm out. 17 ಜನ ಫ್ಯಾನ್ಸ್ ಉಲ್ಲೇರು, 17 ಜನ, ಏಳು ಜನ ನನ್ನ ಫ್ರೆಂಡ್ ಆಗ್ಲಿ ಅವೇ ಯಾಕಲ್ ಮಾತೇನು ಓಕೆ. ಇರ್ಲನ, thank you so much. ಈರಾನ friend, ಇರಾನ fan? Fan, okay. Fan, okay. Okay. So keep the fan rolling because hot hot mummies are gonna come and rock this stage. In the first performance ಪತನ್ ಬರೋಂದುಲೇರಿ one of the favorite and the most popular and the most expected mummy on Anod Dance Mummy Dance, Suma. Ladies and gentlemen, I present you a new style of Inmates of CBDSE, attend! 5, 6, 7. Yeah! Everybody! Shot, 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 shot. Everybody! Come on! ಹೌದು ಸ್ವಾಮಿ. Fire! Let's go! 1, 2, 3, come on! Let's bounce with it! Let's bounce with it! Let's bounce with it! Come on! Come on! Come on! Let's bounce with it! Let's bounce with it! Let's bounce with it! Come on! Everybody go! Mix it up! Yo, mix it up! Yo, mix it up! Come on! Come on! Come on! Wasn't that fun? Let's try something else. The time has come. Excuse me, boss. नमस्कार, मैं लक्ष्मण लपड़कर राजधानी दिल्ली से। आज का समाचार ये है, आज पार्लियामेंट सदनों में 7 घंटे 7 निमिष को लाइट लपड़ा हुआ है, इसलिए परिस्थिति फुल कंट्रोल में है। के सचिव श्री जिलाब जनार्दन ने जिलाब का टेंशन में गुलाब जामुन खा के आज आत्महत्या कर दिया है। ये समाचार इतना है, दोपहर का लिए सुपर समाचार मिलेगा। Mommy dance, dance, mommy dance, dance, mommy dance. This is Bean Boys School. Yo, yo, honey, Welcome to the jungle, bitch! Ladies and gentlemen, I'm your DJ. ನಿಲ್ಸಿದ ಹಾಗೆ ನಂದಾಕೆ ಪಡ್ಲ ಮೇಲೆ. ವಾಹ್, ಕ್ಯಾ ಬಾತ್, ಕ್ಯಾ ಬಾತ್, ಕೇಸರಿ ಬಾತ್. Very good, fantastic. ಬಾರಿ ಶೋಕ್ ಮಲ್ತಾರೆ ಸುಮಾ ಮೇಡಮ್, ಬಾರಿ ಖುಷಿ ಆವೊಂದುಂಡು. ಆ್ಯಂಡ್ ಇರೆಗ್ ಎಂಚಾನಿ ಏತ್ ಖುಷಿ ಆನಿ ಇರೆಗ್? ಮಸ್ತ್ ಖುಷಿ ಆಪುಂಡು ಗ್ರೂಪ್ ದೊಟ್ಟಿ ನಲ್ಪುನೊಂಜಿ ಜೋಶೆ ಬೇತೆ ಖುಷಿ ಆಂಡ್. ಆಗಲ ಬರೀ ಕಂಟೆಂಟ್ ಇಪ್ಪುನಾಗ ಪನ್ಪುನಿ ಹೊಡ್ಚದೆ. ಓಕೆ, ಬಾರಿ ಶೋಕ್ ಮಲ್ತಾರೆ. ಆ್ಯಂಡ್ ಹೆಂಗ್ ಖುಷಿ ಆಂಡ್, ಹೆಂಗ್ ಖುಷಿ ಆಂಡ್ ಯಾವಜಿ. ಆ್ಯಂಡ್ ಪಿಲಿ ಅಂತೂ ಮಲ್ತಾರೆ, ಆವ್ ಫ್ಯಾಂಟಾಸ್ಟಿಕ್. ಒಂಜಿ ಪಿಲಿ ಅಂತೂ ಪಿಲಿದ ಮಂಡೆ ನಾಡ್ನೇಟ ಬಿಸಿ ಇತ್ತು. ಓಕೆ, ಎನಿವೇಸ್ ನಮ್ಮ ಜಡ್ಜಸ್ ನಕ್ಲಿಗೆ ಏತ್ ಖುಷಿ ಅಂತ ಕವಲೆ. And first of all Cornel Rodrigues. Okay Suma, yes sir. ಏರ್ ಕೊರಿಯೋಗ್ರಾಫ್ ಮಾಡ್ತೇನೆ ಹೀರೇನಾ? ಈರ್ ಈರ್ನ husband? Husband. Okay, very nice performance. Thank you. ಈತ್ನೆಟ ಆತಿನ group performance ಇರ್ತದೆ ಸೋ ಫಾರ್ ಎಡ್ಡೆ ಪನೋಲಿ best performance. Okay, but still not up to the mark. Okay, but it was a good performance. ಕೆಲವು ಎಡ್ಡೆ points ಇತ್ತು performance ಇಟ್ಟು. Starting ಇಡ್ದು energy ಎಡ್ಡೆ ಇತ್ತೇನೆ ಇರ್ನ. Okay, which you are ಮಸ್ತ್ ಎನರ್ಜೆಟಿಕ್ ಉಪ್ಪರ್, ಪ್ರತಿ ಪರ್ಫಾರ್ಮೆನ್ಸ್ ಇಟ್ಟು ಮಸ್ತ್ ಎನರ್ಜಿ ಪಾಡೋರ್ ಇರು and till the end ಇರ್ನ ಎನರ್ಜಿ ಉಪ್ಪುಂಡು ಅವು ಎಡ್ಡೆ ವಿಷಯ. And specially group ಪೂರೆಲ್ಲ ಭಾರಿ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ. ಇರ್ನ ಹಸ್ಬೆಂಡ್ಲ ಭಾರಿ ಶೋ ಕೊಡು ಕೊರಿಯೋಗ್ರಾಫ್ ಮಾಡ್ತಾರೆ, ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ. Please clap for yourself guys. Okay, very nice variation ಕಾಣತ್ತಾರೆ. Hip hop ಮಲ್ತಾರೆ, ಸ್ಟಾಂಪಿಂಗ್ ಮಲ್ತಾರೆ, ಬಕ ನಮ್ಮ ಪೊರ್ಬುಲ್ನ ಬ್ಯಾಂಡ್ ಲಗನತ್ತಾರೆ ಅದೇ. ಅಂದು actually hip hop foreign ಕಂಟ್ರಿದ street ಡಾನ್ಸ್ಗೆ, so ನಮ್ಮ ಇಂಡಿಯಾದ ನಮ್ಮ ಸ್ಟ್ರೀಟ್ ಡಾನ್ಸ್ ಎಲ್ಲ ಅವ್ರು ಕನಕ ಬಂದು new style of hip hop Baila dance ಅದೇ ಅಂಚ. ಸೊ ಅಂಚ ಪೊರ್ಬುಲ್ನ ಬ್ಯಾಂಡ್ಲ ಬತ್ತನ್ ಭಾರಿ ಖುಷಿ ಅಂಡ್ ಕೇಂದ್ರ ಮಸ್ತ್ ಸಮಯದ ಬಕ್ಕ ಯಾನ್ ಕೇನೊಂದಿತ್ತೇವೆ. ಬಟ್ ನೈಸ್ ಐಕ್ಲ ಪರ್ಫಾರ್ಮ್ ಮಾಡ್ತಾರೆ. ಸ್ಪೆಷಲಿ ಒಂಜಿ ಟಿವಿದ ಒಂಜಿ ಕಾಮಿಕ್ ಮೂಮೆಂಟ್ ಇತ್ತನ್. ಈ ಟಿವಿಡ್ ಅವು ಬತ್ತಾರೆ ಹೊರನ್ನೆ ಆಯ ಬತ್ತ ಚಾನೆಲ್ ಚೇಂಜ್ ಮಲ್ಪನಾಗ ಆಯಾಗಿಂಚ ನೂಕೇರ್ ಇಂದು ಓ ಟಿವಿ ಇಂಚ ಬರ್ಪೇರು ಪನ್ಲೆ. ಹಾಂ, ಡ್ರೀಮ್ ರೂಪೇಶ್ ನಂಚಿನ ಕುಲು ಇಂಚ ಟಿವಿ ಇತ್ತನ ಇಂಚನೆ ಆಪುಂಡು. Hello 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 ಬಕ್ಕ ಸಾರಿ ಎಂಕ್ ಟೈಮ್ ವೇಸ್ಟ್ ಮಲ್ಪೆರ್ ಬೊಡ್ಚಿ Rupesh, one second comments complete ಮಲ್ಪೆರ್ ಬಿಡ್ಲಿ. Okay, first time tiger hip hop ಮಲ್ಪನ ತುಯಾನ್ ಪಿಲಿ ಪಿಲಿ ಹಿಪ್ ಹಾಪ್ ಅದೇ sir, new style of hip hop, new style of hip hop ಅಂಚ ಪ್ರಮೋಟ್ ಮಲ್ತದ ಪಿಲಿ ಹಿಪ್ ಹಾಪ್. ಭಾರಿ ಶೋಕ್ ಇತ್ತನು, very nice concept. ಒಂಜಿ ರಡ್ಡ್ ಮೂಜಿ ಕ್ಲಮ್ಸ್ ಇತ್ತನ್, ರಡ್ಡ್ ಮೂಜಿ ಸ್ಟೆಪ್ಸ್ ಮಿಸ್ ಮಲ್ತಾರೆ, ಒಂದು ಸ್ಟಂಟ್ಸ್ ಪೋನಾಗ ಸ್ಲಿಪ್ ಆಂಡ್ ಇರು ಅಡೆ ಒಂಜಿ ಲೈನ್ ಮಲ್ತಾರೆ, ಒಂಜಿ ಸ್ಟಂಟ್ ಮಲ್ತೊಂದಿತ್ತಾರೆ ಕಾರ್ ಇರ್ತದೆ. ಸೊ ಅವು ಐಜಿ ಒಂಜಿ ಜನ ಬೂರೇರ್, but still you continued till the end. Very nice performance, I love the performance and good luck for the if you are getting selected in finals. ಎಂಕ್ ಪ್ರಾಮಿಸ್ ಮಲ್ಪಲೆ ನನ್ಲ ಶೋಕ್ ಮಲ್ಪೆ ಅಂದ್. ಓಕೆ, ಗ್ರೂಪ್ ದೊಟ್ಟಿಗೆ ಜನ ಸೋಲೋ ದೊಟ್ಟಿಗೆ whatever it is, whatever theme ಭಾರಿ ಶೋಕ್ ಮಲ್ಪೊಡು. Okay, good luck. Okay, so walk ಸ್ವಾತಂತ್ರ್ಯ ಉಪನಂಚಿನ ದೇಶ ಅಂತ ಗೊತ್ತಿತ್ತು, ಬಟ್ ಹೆಂಗೆ ಸ್ವಾತಂತ್ರ್ಯ ಕೊರೊಂದಿದ್ದಾರೆ ಎನ್ನಲ ಪಂಜಿತ್ತು ಮಲ್ಲ ಬಿಡ್ಲಿ. ಅವು hip hop street dance ಅದೇ ಯು ಎಸ್ ಎದ ಮಾತ ಅವ ಯಾನು ಯು ಎಸ್ ಪೋನಾಗ ಅವು ಗೂಡಂಗಡಿ ಉಂಟು ಅವಳು ಮಾತು ನೀವು ಮಲ್ಪನು. Anyways, next Dikshita Acharya please. Suma, first of all ಎಂಕ್ ಇರ್ನ ಡಾನ್ಸ್ ಇಷ್ಟ and thank you. And ಇರ್ನ ಫಾರ್ಮೇಷನ್ ಮಸ್ತ್ type the dance formation ಇರ್ ಕಂತಾರ. ಆ್ಯಂಡ್ ಇರ್ನ ಹಸ್ಬೆಂಡ್ ನಾಟಿಗೆಲ್ಲ ಡ್ಯಾನ್ಸ್ ಮಲ್ತೊಂದುಲ್ಲರ್ ಇರ್. ಸೊ ಏಪಲ ಯಾನ್ ತೂಪೆ ಇರ್ನ ಹಸ್ಬೆಂಡ್ ನಾಟಿಗೆ ಒಂಜಿ ನಿಕಲ ಡ್ಯೂಯೆಟ್ ಡ್ಯಾನ್ಸ್ ಇಪ್ಪುಂಡು. And any full group ನಾಟಿಗೆ dance ಮಲ್ತಾರೆ. Very well done guys, very ಎಡ್ಡೆ ಎಡ್ಡೆ ಮಲ್ತಾರೆ ಇರ್. ಎಂಕ್ ಇಷ್ಟ ಆತೀನಿ ಪಿಲಿ ಡಾನ್ಸ್ ಬಕ್ಕ. ಎಂಕೆಲ್ಲ dance mummy dance the ಒಂಜಿ ಸಾಂಗಿಗೆ ಡಾನ್ಸ್ ಮಲ್ತೀನಿ. ಆ್ಯಂಡ್ ಮಸ್ತ್ ವೇರಿಯೇಷನ್ಸ್ ಕಂತಾರೀರ್. S has kernel side ಮಧ್ಯೆ ಮಧ್ಯೆ ಅಡಿಯ ಯುನೋ ಸಿಂಕ್ ಆವೊಂದು ಮಿಸ್ ಆವೊಂದಿತ್ತಂಡು ಮಸ್ತ್ ಕಡೆ ಒಂಜಿ ಚೂರು ಸ್ಟೆಪ್ ಮಿಸ್ ಆತಿನ ಲೆಕ್ಕ ಇತ್ತಂಡು. It's okay, but yes, for the next round you have to do the best. Okay, all the best. Wow, last but not the least Arun Alva sir please. Suma, yes sir. ಎಂಚೊಲ್ಲರ್ ಹುಷಾರುಲ್ಲ ಈರ್ಲ ಹುಷಾರುಲ್ಲಾರ ದದ ಬಂಡಾರ ಈರ್ಲ ಹುಷಾರುಲ್ಲಾರ ಈ ಕೋಡೆ ಶೀತ ಇತ್ತು ನಿನ್ನ ಕಮ್ಮಿ ಆಗ್ತದೆ ಪಲ್ಲೆ ಸರ್. ಸುಮಾ, ಪರ್ಫಾರ್ಮೆನ್ಸ್ ಬಗ್ಗೆ ಪನ್ಪಿನಿಂದ ಈಗ over all group very nice. And ಎಂಕ್ ಇರೆಡ ಆ ಒಂಜಿ ಇರ್ನ ದುಂಬುದ ಪರ್ಫಾರ್ಮೆನ್ಸ್ದ ಕ್ವಾಲಿಟಿ ನೆಟ್ ತೋಜಿದ್ಜಿ ಪಂಡ ಇರ್ನ ಗ್ರೂಪ್ ಹತ್ರ ಗ್ರೂಪ್ ಒಂಜಿ ಎಡ್ಡೆ ಮತ್ತೊಂದುಂಟು ಯೂನಿಟಿ ಸ್ಟ್ರೆಂತ್ ಪಂಡದ ಒಂಜಿ ತೊಜಪಾದಾರ್ ಫುಲ್ಲು ನಿಕ್ಲ ಟೀಮು. ಆಂಡ ಇರೆಡ ಒಂಜಿ ಆ ಒಂಜಿ ಎನರ್ಜಿ ಈ ಪರ್ಫಾರ್ಮೆನ್ಸ್ ಇಜ್ಜಾಂಡ್. ಕೆಲವು ಕಡೆ ನಿಕ್ಲು ಮಸ್ತ್ ಫಾರ್ಮ್ ಯೂಸ್ ಮಂತಾರೆ, ಅವು ಮಸ್ತ್ ಆತ್ ಮನ್ಪೆರೆ ಬಲ್ಲಿ ದಯ ಪಂಡ ಕೆಲವು ಅಂಚ ಮಂತಾರ್ ಎಫ್ ಲ್ಯಾಪ್ ಉಂಡು ಪೂರ ಪಂಡ ಗಜಿ ಬಿಜಿ ಅದು ಪೂರ ಆತಂಡು ಕೆಲವು ನೆಟ್. ಆಂಡ ನಿಕ್ಲ ಎನರ್ಜಿ ಲೆವೆಲ್ ನಿಕ್ಲ ಟೀಮುದ it's very nice, choreography very nice, ಶೋಕ್ ಆದ್ ಮಂತದಾರ್ ಈ ತೆಟ್ ತೂತಿನೆಟ್ it's good performance ಪನೊಲಿ ಪಂಡ high average. Okay, all the best, thank you. Okay, thank you so much. And ಖುಷಿ ಆದಪ್ಪು ಜಡ್ಜ್ಮೆಂಟ್ ಕೇಂದ್ರ ನಿಕ್ಲಿಗೆ. ಆ್ಯಂಡ್ ಕಂಡನಿ ಪಿರ ಒಂಥರ ಭಾರಿ ಬೇಜಾರ ದುಮ್ಮಲೆ ಇರು ಈರ್ ಕೈ ತಲುಪೋಡು ದುಮ್ಮಲೆ ಅರನೇ ಆಜಿಗೆ ಅಪ್ ನೀರಿಗೆ. ಒಂಜಿ ವೇಳೆ ಈರು ಜಡ್ಜಸ್ ಆತನ ಈರ್ಲ ಒಂಜಿ very good dancer ಅಂತ ಗೊತ್ತುಂಡು, ಏತ್ ಮಾರ್ಕ್ಸ್ ಕೊಡ್ತಾರೆ ಇರು? ಅದು ಒಂಜಿ ಗೆಸ್ ಮನ್ಪ್ಲೆ ತಕ್ಲು ಕೊಡ್ತಾಣ ಮಾರ್ಕ್ ಕೊಡ್ತಾಣ ಈರ್ ಏತ್ ಕೊಡ್ತಾರೆ ಅಂತಂದಿಲ್ಲ ಪಂಡ ಯಾನಲ್ಲ ಜಾಸ್ತಿ ಕಮ್ಮಿ ಮಂತದ ಬಂಗ ಆವೊಂದು. Anyways, thank you so much, thanks lot. ಯಾನೊಂಜಿ ಪಿಲಿ ಮಾರ್ನೆಮಿದ ಅವೇ. ಓಕೆ, ಎನಿವೇಸ್, ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ತೂದಾಂಡ್. ಆಂಡ ಬಾರಿ ಬೇಜಾರದ ವಿಚಾರ ದಾದ ಪಂಡ, ನಮ್ಮ ಜಡ್ಜಸ್ ನಕುಲು ಪನ್ಪುನಂಚಿನ ಒಂಜೆ ಒಂಜಿ ಪಾತೆರ, ಇರ್ನ ಪರ್ಫಾರ್ಮೆನ್ಸ್ ಬೆಸ್ಟ್ ಇತ್ತುಂಡು, ಆಂಡ ಈರ್ನ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಅತ್ತು. It's only because ಇಂದು ಸೆಮಿ ಫೈನಲ್. ಓಕೆ, ನನಾದ ಪರ್ಫಾರ್ಮೆನ್ಸಸ್ ನಿಕ್ಲೆಗೋಸ್ಕರ ಕಾತೊಂದುಂಡು. ಬಟ್ ಐಕ್ ತುಂಬ ಪನ್ಪುನಂಚಿನ ಒಂಜೇ ಒಂಜಿ ವಿಚಾರ ದಾದ ಪಂಡ, ಒಂಜಿ ಕಾರ್ಯಕ್ರಮ ಇದೊಂಜಿ ಪೊರ್ಲ ಗಂಟೆ ಮೂರ್ದು ಬರೋಡು. ಆ್ಯನೋಡ್ ಇನ್ವರ್ಟರ್ಸ್, ಯುಪಿಎಸ್, ಸ್ಟೆಬಿಲೈಸರ್ಸ್ ಅಗಲ ಮಲ್ಲ ಕಾರಣೀಭೂತರಾಗ್ಲಿಕ್ಕೆ ಮಲ್ಲ thanks ಪನೊಂದುಲ್ಲ. ಅಂಚನೆ ಯಾನ್ ದಾದ ಮಾತ ಪಾತೆರೊಂದುಲ್ಲ. ಅಂಚನೆ ಒಂಜಿ ಸ್ಟೇಜ್ ಈತೊಂಜಿ ಅದ್ಭುತವಾದ ತೋಜೋಡು. ಯಾನ್ ಪನ್ಪುನಂಚಿನ ವಿಚಾರ ನಿಕ್ಲೆಗ್ ಕ್ಲಿಯರ್ ಆದ್ ಕೇನೋಡು. ಐಕ್ ಕಾರಣೀಭೂತರು waves professional sounds and lightings. So ಅಕ್ಲೆಗ್ಲ ಮಲ್ಲ thank you ಪನೊಂದುಲ್ಲ. ನನ್ನ ದುಂಬುಗು ಕುಡೊಂಜಿ ಬಾರಿ ಸುಬೋಬಾನಂಚಿನ ಪರ್ಫಾರ್ಮೆನ್ಸ್ ಕಾತೊಂದುಂಡು. ಆ ಮಮ್ಮಿ ಏರ್ ಗೊತ್ತಾಪುನು after short commercial break. Take a break and do come back. You were the best. ಯಾನ್ ಲಾರ್ಲ ಒಂಜಿ ಅಕ್ಕ ಮಿಗ್ದಿಲ ಕೌಲಾತೆ. ಸೊ ಅಕ್ಕಲ ಮಿಗ್ದ ಏರ್ ಬತ್ತನಲ್ಲ. Lucky boy, you're my lucky boy. जाने कौन बनेगा मेरा lucky boy. Dance, mommy, dance. Dance, mommy, dance. Dance, mommy, dance. Hello and welcome back to the Coastal Karnataka's number one dancing reality show for the super moms, Anode Dance Mummy Dance. ನಮ್ಮ ಕಾರ್ಯಕ್ರಮದ ಟೈಟಲ್ ಸ್ಪಾನ್ಸರ್ಸ್ ಆಗಿದ್ದಾರೆ anode user friendly UPS stabilizers and inverters. ಅದರ ಜೊತೆಗೆ ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ನಮ್ಮ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಅರುಣಾ ಮಸಾಲಾ, tried, tasted and trusted, Citadel developers, Dove ತೊಗರಿಬೇಳೆ, sun premium refined sunflower oil, ಅದೇ ರೀತಿಯಲ್ಲಿ ಸ್ಯಾಲಾನ್ ಸೋಲೋ ಮಂಗಳೂರು, ಮಣಿಪಾಲ ಹಾಗೂ ಉಡುಪಿ. ಇದರ ಜೊತೆಗೆ ನಮಗೆ ಸಹಕಾರವನ್ನು ನೀಡಿದವರು ಏಕೀರ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಮಂಗಳೂರು, ಮೂಡುಬಿದ್ರಿ, ಅದೇ ರೀತಿಯಲ್ಲಿ J P lightings and interiors, Karangalpady, Mata matrimony, ARMC IVF infertility centre, Vismaya infotainment park, Kannur, Nipco gas stove and Sahyadri college, Adyar. ಇವರಿಗೆಲ್ಲ ದೊಡ್ಡ thanks ಹೇಳ್ತಾ ನಮ್ಮ ಕಾರ್ಯಕ್ರಮದ ಮುಂದಿನ ಸ್ಪರ್ಧಾಳುವನ್ನ ಕರೆಯೋಣ. So please put your hands together for the rocking mommy on stage on Anode Dance Mummy Dance, the next participant, Srilakshmi. बिच्छू में रह नैना, बड़ी जहरीली अख. ಶ್ರೀಲಕ್ಷ್ಮಿ, ಸೂಪರ್ ಆದಂಥ ಪರ್ಫಾರ್ಮೆನ್ಸ್ ಮಾಡಿದ್ದೀರಾ. It was a mixture of all. ಏನು, ಯಾವ ಸ್ಟೈಲ್ ಮಾಡ್ಲಿಕ್ಕೆ ಹೋಗಿದ್ದೀರಾ? Bollywood mix. Bollywood mix, ಬೇರೆ ಬೇರೆ ಸ್ಟೈಲ್ಸ್ ಆಫ್ ಬಾಲಿವುಡ್. ಅಷ್ಟೇ, ಕಾಸ್ಟ್ಯೂಮ್ಸ್ ಕೂಡ ಚೇಂಜ್ ಮಾಡಿದ್ದೀರಾ. ಫಸ್ಟಿಗೆ ಹೀಗಿದ್ದವ್ರಿಗೆ ಹೀಗಾಗಿದ್ದೀರಾ. ಓಕೆ, ರೆಡಿ? ಜಡ್ಜಸ್ ಕಮೆಂಟಿಗೆ ರೆಡಿ ಆಗಿದ್ದೀರಾ? Okay, first we'll have it from Dikshita Acharya. Hi Srilakshmi. Hi ma'am. ನಿಮ್ಮದು ಡಾನ್ಸ್ ತುಂಬ ಚೆನ್ನಾಗಿತ್ತು ಮತ್ತು ಎಲ್ಲ ಸಾಂಗ್ ನೀವು ಮಾಡಿದ್ದೀರಾ, ಅದು ನಂದು ಫೇವ್ರೆಟ್ ಸಾಂಗ್. ಮತ್ತು ನಿಮ್ಮದು ಕಾಸ್ಟ್ಯೂಮ್ ಚೆನ್ನಾಗಿದೆ. ನೀವು ಅದೊಂದು ಕಾಸ್ಟ್ಯೂಮ್ ಚೇಂಜ್ ಮಾಡಿದ್ದು, ಎಲ್ಲ ಕಾನ್ಸೆಪ್ಟ್ ಚೆನ್ನಾಗಿದೆ. ಆದರೆ ಮಿಡಿಲಲ್ಲಿ ನಿಮ್ಮದು ಡಾನ್ಸ್ ಫಾಸ್ಟ್ ಹೋಗ್ತಿತ್ತು, ಸಾಂಗ್ ಸ್ವಲ್ಪ ಸ್ಲೋ ಹೋದಾಗಿತ್ತು. ಆ ಸಾಂಗಿಗೆ ಮ್ಯಾಚ್ ಆಗ್ತಾ ಇರಲಿಲ್ಲ ನಿಮ್ಮದು ಡಾನ್ಸ್ ಮಿಡಲಲ್ಲಿ. So if not, you were the best. Okay, all the best. Thank you. ಅರೆ ವಾ, little smile, smile. Okay, Arun Alva sir. Srilakshmi, hi. Hi. ಎಂಚ ಉಲ್ಲರ್? ಚೆನ್ನಾಗಿದ್ದೀನಿ. ಚೆನ್ನಾಗಿದ್ದೀರಾ? ಹಾಂ. ಎಷ್ಟು ದಿವಸದಿಂದ ಪ್ರಾಕ್ಟೀಸ್ ಮಾಡ್ತಾ ಇದ್ದೀರಾ? ಒಂದು 15 days. 15 days, okay. Nice choreography. Thank you sir. Nice coordination, nice expression, nice song selection. ಹಾಗೆ ಕಾಸ್ಟ್ಯೂಮ್ ಆಗಲಿ, ಒಂದು ಕ್ಲೀನ್ ಆ್ಯಂಡ್ ನೀಟ್ ಪರ್ಫಾರ್ಮೆನ್ಸ್. ಒಂದು ಇಷ್ಟರೊಳಗೆ ನೋಡಿದ್ರಲ್ಲಿ ಇದೊಂದು ಬೆಸ್ಟ್ ಆಫ್ the one ಅಂತ ಹೇಳಬೇಕು, ಇಷ್ಟ ಆದದ್ರಲ್ಲಿ. ಓಕೆ. ಓಕೆ, ನಿಮ್ಮದು ಎಕ್ಸ್ಪ್ರೆಷನ್ ಆಗಲಿ, too good. Okay, very nice. Thank you. Thank you. Thank you very much. Wow, two judges are very happy. ನೀವು ಇನ್ನು ಸ್ವಲ್ಪ ನಾಗಿ. ಇದು ಈಗ ಇಲ್ಲಿಂದ ಇಲ್ಲಿ, ಇಲ್ಲಿ, ಇಲ್ಲಿ ಹೋಗಬೇಕು. ಹೆಚ್ಚಾಗಿ ಕಮೆಂಟ್ಸ್ ಹೇಳೋದು ಕಾರ್ನೆಲ್ ಸರ್ ಅಲ್ಲ? ನಿಮಗೆ ಯಾರ ಕಮೆಂಟ್ಸ್ ಕೇಳಲಿಕ್ಕೆ ಹೆದರಿಕೆ ಆಗೋದು? ಎಲ್ರಿದ್ದು, ಎಲ್ರಿದ್ದು. Okay, Cornell, go ahead. Srilakshmi. Hi sir. Okay, first of all, congratulation. Thank you sir. ಈ ರೌಂಡ್ ತನಕ ನೀವು ಪರ್ಫಾರ್ಮ್ ಮಾಡಿದ್ದೀರಾ. Okay, and I must say, ಚೆನ್ನಾಗಿ ಮಾಡಿದ್ದೀರಾ. Thank you sir. Okay, very nice performance. ಇಷ್ಟರವರೆಗೆ ಯಾವುದು ಪರ್ಫಾರ್ಮೆನ್ಸ್ ಆಯ್ತಲ್ಲ, ಅದಕ್ಕಿಂತ ತುಂಬ ಚೆನ್ನಾಗಿತ್ತು. Thank you sir. Okay. Thank the you. Best part, specially dancers. ನಿಮ್ಮದು ಡ್ಯಾನ್ಸರ್ಸ್ ಯೂಸ್ ಮಾಡಿದ್ದೀರಾ ನಿಮ್ಮ ಗ್ರೂಪಲ್ಲಿ, ವೆರಿ ವೆಲ್ ಸಪೋರ್ಟ್. ಓಕೆ, ತುಂಬ ಚೆನ್ನಾಗಿ ಸಪೋರ್ಟ್ ಮಾಡಿದ್ದೀರಾ, because everyone were looking same. Okay, ಚಿಕ್ಕ ಚಿಕ್ಕ ಮಿಸ್ಟೇಕ್ಸ್ ಆಗುತ್ತೆ, but most of the time you people were coordinated. Okay, ಎಲ್ಲ ಸ್ಟೆಪ್ಸ್ ಸೇಮ್ ಥರ ಕಾಣ್ತಾ ಇತ್ತು. Overall performance is really nice. It was really good. Costumes ಚೆನ್ನಾಗಿತ್ತು, ಸಾಂಗ್ ಸೆಲೆಕ್ಷನ್ ಚೆನ್ನಾಗಿತ್ತು. ಆ್ಯಂಡ್ ಸ್ಪೆಷಲಿ ಶ್ರೀಲಕ್ಷ್ಮಿ, ನಿಮ್ಮದು ಎನರ್ಜಿ ಚೆನ್ನಾಗಿದೆ ಪರ್ಫಾರ್ಮೆನ್ಸಲ್ಲಿ. Thank you. And throughout, from the beginning till the end, expressions, very good expression. So I like the performance. Good luck for the next. Thank you. Sir, ಇದೆಲ್ಲ ನಮ್ಮ ಸುಮಾ ಮೇಡಮ್ ಸರ್ ಹೇಳ್ಕೊಟ್ಟಿದ್ದು. ಪ್ಲೀಸ್, ಅವ್ರ ಮೇಲೆ, ಸ್ಟೇಜ್ ಮೇಲೆ. ಸುಮಾ ಮೇಡಮಾ? ಸುಮಾ ಮೇಡಮ್, ಬನ್ನಿ, ಸ್ಟೇಜಲ್ಲಿ ಬನ್ನಿ. ಓಹೋ, full credit to Suma madam. So ನೀವು ಕಾಂಪಿಟೇಟರ್ ಈಗ ಸುಮಾ ಮೇಡಮ್ಗೆ. ಹಾಗ ಆದ್ರೂ ನಾನು ಅವ್ರ ಶಿಷ್ಯ. ಸುಮಾ ಮೇಡಮ್, ಬನ್ನಿ ಸ್ಟೇಜ್. ಗುರು ಶಿಷ್ಯ ಕಾಂಪಿಟೇಷನ್ ಈಗ. ಗುರು ಶಿಷ್ಯದು ಕಾಂಪಿಟಿಷನ್ ಇದು, ಚೆನ್ನಾಗಿರುತ್ತೆ ನೋಡೋಕ್ಕೆ. Well done. ನೀವು ರಿಲೇಟಿವ್ಸಾ ಅಲ್ವಾ? ಸೇಮ್ ಕಾಣ್ತೀರಾ ನೋಡೋಕ್ಕೆ ಆಲ್ಮೋಸ್ಟ್, ಅಲ್ಲ? ಆತ ಸೌಜನ್ಯ. ಯಾ, ಮಸ್ತ್ ಜನ ಒಂತೆ ಕೇಳ್ತಾರೆ. ಒಂತೆ ಸೇಮ್ ಉಲ್ಲೇರು. ಒಂದು ಸಿಸ್ಟರ್ಸ್, ಸೇಮ್ ಉಲ್ಲೇರು. Teachers and sister ಲೆಕ್ಕ ತೋಜುವರ. ಎಂಚ ಕಲ್ತ್ ಕಲ್ತ್ ಇರ್ಲಿಕ್ಕೆ ಆಪೆರ ಪೂರ ಸ್ಟೂಡೆಂಟ್ಸ್? ಟೀಚರ್ ತೂದು ಡಾನ್ಸ್ ಸ್ಟೈಲ್ ಕಲ್ತೊಂದು ಕಲ್ತೊಂದು ಲುಕ್ಸ್ ಲಾ ಸೇಮ್ ಅವೊಂದು. ಸೇಮ್ ಆಪನತೆ. ರೂಪೇಶ್ ಇಲ್ಲ ಕಡಪುಡು ಅವೆ ಈರ್ನಡೆ ಒಂತೆ ಲುಕ್ಕುಲ ಚೇಂಜ್ ಆವಡ್. ಅತ ರೂಪೇಶ್ ನಡೆ ಏರ್ ಪೋಂಡಲ್ಲ, ಆರೇನ ರೂಪೇಶ್ ಲೆಕ್ಕ ಮಲ್ಪೆ. He will transform the other one. ಅಂಚನ ಬುಡ್ಚಿ. ನೆಕ್ಸ್ಟ್ ನಂಕ್ ಸುಮಾ ಬೊಕ್ಕ ಶ್ರೀಲಕ್ಷ್ಮಿನ ಬೇತೆ ರೂಪಾಡ್ ತೂಯರೆ ಬುಡ್ಚಿ. Okay, but very well choreographed, Suma. Okay, ಬಾರಿ ಶೋಕುಡ್ ಕೊರಿಯೋಗ್ರಾಫ್ ಮಾಡ್ತಾರೆ. ಈರ್ನ ಕಾಂಪಿಟೇಟರ್ ಅಂತ ಗೊತ್ತಿತ್ತದ್ಲ ಈ ರೀತ್ ಹಾರ್ಡ್ ವರ್ಕ್ ಮಲ್ದೇರ್, which is a very good thing. ಈರ್ನ ಇಂಚ ಪರ್ಫಾರ್ಮೆನ್ಸ್ ಇತ್ತಂದೊಲೆ, ಅವೇ ಲೆವೆಲ್ ಇತ್ತು ನಿಂದು performance. Very nicely performance, neat, Very clean. Nice. Actually ಆರು ಮಸ್ತ್ ಯಾನ್ ಪಂಡಿನೇನ್ ಪೂರ ಮಸ್ತ್ ಸೀರಿಯಸ್ ದೆತ್ತೊಂದು ಮಲ್ಪೆರೆ ಎಂಕ್ ಅವು ಮಸ್ತ್ ಖುಷಿ ಆವೊಂದಿತ್ತಂಡ. ಅಂದೆ? ಅಂಚೆ ಎಂಕ್ ಅದೇ ಕಲ್ಪವರೆಲ್ಲ ಮಸ್ತ್ ಇಂಟ್ರೆಸ್ಟ್. ಅಂಚೆ ಎನ್ನ ಲಕ್ಕನೆ ಆರ್ನಲ್ಲ ಡಾನ್ಸ್ ಔಟ್ ಪಂದು ಯಾನಾರೇನು ಪೂರ ಡ್ಯಾನ್ಸ್. ಇತ್ತೆ ಎನ್ನಲೆ ನೆಕ್ಸ್ಟ್ ರೌಂಡ್ ಈರ್ ಸಿಲೆಕ್ಟ್ ಆಯ್ಜಾರ್. ಓಕೆ. ಆರ್ ಸಿಲೆಕ್ಟ್ ಆಯರ ಅಪಗ? ನೋ ಪ್ರಾಬ್ಲಮ್. ಯಾನ್ ಯಾನ್ ಲಾರ್ಲ ಒಂಜಿ ಅಕ್ಕ ಮಿಗ್ದಿಲಕ ಉಲ್ಲತೆ. ಸೊ ಅಕ್ಕಲ ಮಿಗ್ದ ಏರ್ ಬತ್ತನಲ್ಲ ಅಂಚೆ. ಇದು ಸ್ಟೇಜ್ ಅಕ್ಕ ಮೆಗ್ದಿ ಬಕ್ಕ ಪೋದು ಇಂಚ. ಇಜ್ಜಪ್ಪ, ಇಜ್ಜಿ. ಇಜ್ಜದ? ಇಜ್ಜಿ ಇಜ್ಜಿ, ಪ್ರೈಸ್ ಒಂಜೇ 50 chance. 50 ಇಪ್ಪುಂಡು ಪ್ರೈಸ್. ಅಂಚ 50 50. ಅಂಚಿತ್ತುಂಡ ಸರ್, ಡಾನ್ಸ್ನೇ ಯಾನ್ ಒಂಚೂರು ವೀಕ್ ಕಲ್ಪಾದ್ವೆ. ಕರೆಕ್ಟ್ ಕರೆಕ್ಟ್, ಎಡ್ಡೆ ಪಾತೆರೆ ಬನ್ನಿಯಾರು ಪಂಡ ಗುರು. ಕಾರ್ನೆಲ್, ಇತ್ತೆ ಅಕ್ಲೆಡಕ್ಕೆ ಏನ್ಗ ಏರೆಗಾಂಡ ಒಂಜಿ ಮಾತ್ರ ಚಾನ್ಸ್ ಉಂಡು ಫೈನಲ್ಸ್ ಪೋಪುನಂದಾಂಡ, whom do you think should go? Whom do you think should go? ಮೇಡಮ್ ಯಾನ್ ಪನ್ಪ ಆರ್ ಪೋಡು ದಾಯಪನ್ನಗ ಅರೆ ಕಲ್ಪ ಅವರೊಂಜಿ ಟೀಚರ್ ಉಲ್ಲೇರು. ಸೊ ಯಾನ್ ಯಾನ್ಲ ಡಾನ್ಸ್ ಮಲ್ತಿಲಕ ಆಪುಂಡು, ಆರ್ಲ ನಲ್ತಿಲಕ ಆಪುಂಡು. ಯಾರು ಉಲೈ ಖುಷಿ ಆಯಿರ್ತಲೆ ಎಡ್ಡೆ ಅಂಡ್ ಎಡ್ಡೆ ಬಣ್ಣಿರು. ಈರ್ನಲ್ಲೇ ಕೊಡ್ಲಿ, ಈರೇ ಪೋಡ? ಮೇಡಮೇ ಹೋಗ್ಬೇಕು. ಮೇಡಮೇ ಹೋಗ್ಬೇಕು. ಮೇಡಮ್ ಹೋದ್ರೆ ಮೇಡಮ್ ಮಾತ್ರ ಡಾನ್ಸ್ ಮಾಡ್ತಾರೆ, ನೀವು ಮಾಡೋದಿಲ್ಲ. ಪರವಾಗಿಲ್ಲ, ನಾನು ಇಷ್ಟವರೆಗೆ ಅವ್ರು ನನ್ನ ಕರ್ಕೊಂಡ್ ಬಂದಿದ್ದಾರಲ್ಲ. ಇಷ್ಟವರೆಗೆ ಡಾನ್ಸ್ ಮಾಡಿಸಿದ್ರ. ಓಕೆ, ಇಂದು ವಿನ್ ಅಂಡ್ ಪ್ರೈಸ್ ಮೇಡಮ್ ಕೊಡ್ಪಾರ? ನೀವು ವಿನ್ ಆದ್ರೆ ಪ್ರೈಸ್ ಎಲ್ಲ ಮೇಡಮ್ ಕೊಡ್ತೀರಾ? ಆಲ್ಮೋಸ್ಟ್ ಅವ್ರಿಗೆ ಅಲ್ಲ. Almost. Almost almost complete. Almost almost full ಅಲ್ಲ. But yeah, jokes apart, very well performance, very nice performance. ನಿಖಿಲ್ನ steps ಜಬರ್ದಸ್ತ್ ಇಜ್ಜಾನ್. ಕೆಲವು ಸ್ಟೆಪ್ಸ್ 10 15 30 40 ಸ್ಟೆಪ್ಸ್ ಪಡ್ ನಲಿಪುನಿ ಅಂಚೆ ಇಜ್ಜಾನ್. ಓಡೆ ಸ್ಟೆಪ್ಸ್ ಬೋರ್ಡ್ ಅಡೆ ಸ್ಟೆಪ್ಸ್ ಇತ್ತನ್. Clean, neat, very nicely choreograph and very nicely perform. Good luck. Wow, thank you judges. Very well done choreographer. Thank you so much and well performed. Thank you. Sri Lakshmi, thank you so much. Thank you. ವೀಕ್ಷಕರೇ, ನೀವು ನೋಡ್ತಾ ಇದ್ದೀರಾ ಕರಾವಳಿ ಕರ್ನಾಟಕದ ತಾಯಂದರಿಗೆ ಇರುವಂತ ಕರಾವಳಿ ಕರ್ನಾಟಕದ top 1 dancing reality show ಆನೋ dance mummy dance. ನಮ್ಮ ಕಾರ್ಯಕ್ರಮದ shining partner Shashi shine smart. ನಮ್ಮ ಕಾರ್ಯಕ್ರಮದ ಪ್ರಾಯೋಜಕರಾಗಿದ್ದಾರೆ ಅರುಣಾ ಮಸಾಲಾ, ಸಿಟಡೆಲ್ ಡೆವಲಪರ್ಸ್, ಡವ್ ತೊಗರಿ ಬೇಳೆ, Sun premium refined sunflower oil ಹಾಗೂ salon solo. Thanks to all our sponsors. You keep glued, ಯಾಕಂದರೆ ಇನ್ನಷ್ಟು ಮಮ್ಮೀಸ್ ಬರ್ತಾ ಇದ್ದಾರೆ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸಸ್ ಜೊತೆಗೆ. But we take a very short break and come back right now. Break time. ದೇವಿನ ಪ್ರಪೋಸ್ ಮನ್ಪೆರೆ ಬರ್ಪೇರು ಚಂಡ. Simple getup but more of dancing, which I like. Very nice. Dance, mommy, dance. Dance, mommy, dance. Dance, mommy, dance. Welcome back after break to your favorite show. There's none other than the number one dancing reality show of Coastal Karnataka. That is Anod Dance, Mummy Dance. So, ನಿಕ್ಲೆಗ್ ಮಾತಾಡಕ್ಲೆ ಆತ್ಮೀಯ ವಾಣಿಜ್ಯನ ಸ್ವಾಗತ. ಆ್ಯಂಡ್ ಮೂಲು competition tough, tough and tough ಒಂದು ದಾಯಕ್ ಬಂದಿದ್ದ ಮೂಲು ವಿನ್ನಾಡ ಮಾತ್ರ ಫೈನಲ್ಗೆ ಟಿಕೆಟ್ ತಿಕ್ಕೊಂಡು ಆ ಒಂದು ಟಿಕೆಟ್ಗೋಸ್ಕರ ಮಾತಾಡ್ಲ ಬಾರಿ ಬಂಗ ಬುಡ್ದು ಬೆರೊಂದುಲ್ಲೇರು. ಸದ್ಯಕ್ಕೆ ಇತ್ತ ಬರೊಂದುಲ್ಲೇರು ಕೆಂಜಾರಡ್ದು ರಶ್ಮಿತಾ ವಿ ಶೆಟ್ರು. All the best and the big. नमस्तेऽस्तु महामाये श्रीपीठे सुरपूजिते शङ्खचक्रगदाहस्ते महालक्ष्मी नमोऽस्तुते. ವಾ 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 ವಾ, ಫ್ಯಾಂಟಾಸ್ಟಿಕ್, ಸೂಪರ್, ಮೈಂಡ್ ಬ್ಲೋಯಿಂಗ್. ಹೆಂಗ್ ಅಂಚಾಂಡ್ ನನ್ನ ಜೋಜಸ್ ದಾದಾನ್ ಪೇರು ಗೊತ್ತುಜಿ, ಬಟ್ ಈತ ಈತ ಈರ್ ಪ್ರಾಪ್ಸ್ ಮಾತ್ರ ಯೂಸ್ ಮಾಡ್ತಾರೆ. ಭಾರಿ ಖುಷಿ ಆಯ್ನ ಇರ್ನ ಲಾಸ್ಟ್ ಒಂಜಿ ಮಂಡೆ ಮತ್ತಿತ್ತಿರೋದು. ಸೊ that is fantastic. ಅಲ್ಲೆಲ್ಲೆಲ್ಲೆಲ್ಲೆ ಕೋನೆ ಅಲ್ಲೆಲ್ಲೆಲ್ಲೆಲ್ಲೆ ಈರ್ ಬೋರ್ಡ್ನ ಮಲ್ತಿನ ಏನ್ ಚಂದು ಫೋಟೋ ದುದ್ದೆ ಮಲ್ತಿನ ಅಂಚ ಅರ್ಲೆಕ. ಎನಿವೇಸ್, ಸೊ ಈ ಪರ್ಫಾರ್ಮೆನ್ಸ್ ಏತ್ ಖುಷಿ ಆನಂದ್ ಅರಡನಿಗೆ ಹೆಂಗ ಫಸ್ಟ್ ಕಾನೆಲ್ ರಾಡ್ರಿಗಸ್. ರಶ್ಮಿತಾ. ಬನ್ನಿ ಸರ್. ಅವು ಯಾನ ಕರೆಕ್ಟ್ ಬನ್ಲೆ ಯಾನ್ ಪಾಯಿಂಟ್ಸ್. ಲಾಸ್ಟ್ ಆಗಲ್ ಮಾರ್ಕ್ ಬಾಡ್, ಆಗಲ್ ಮಾರ್ಕ್ ಬಾಡ್ನ ಲಿಸ್ಟ್ ಬರ್ಪುನಿ ಅನ್ನ ಕೈಕ್ ಪನ್ಲೆ. ಅದತ್ ಜಡ್ಜಿಂಗ್ ಟೇಬಲ್ ಉಪ್ಪುನಿ ಯಾನ್, ಅವು ಹೋಸ್ಟ್ ಇರೆಗ್ ಸಿಲೆಕ್ಟ್ ಮಲ್ಪನ ಮುಲ್ಪಡ್ದು. ಅದು last ಅವು- ಕೊಡೋರ ಪನ್ಲೆ, ಅವು ಏರ್ ಪನ್ಲೆ. ರೂಪೇಶ್, ರೂಪೇಶ್, ಆ ಇರ್ನ ಗೋಗುಲ್ ದೇತ ಐಕ್ಕದಿಲ್ಲ ಈಗ ಒಂದ್ಸರ್ತಿ. ಅವನ್ ಪ್ಲೀಸ್. ವೆಚ್ಚಿಟ್ಟಂಗೆ ಆಪು. ಪನ್ಲೆ ರಶ್ಮಿತಾ, ಏರ್ ಪನ್ಲೆ ಅವು? ಪಲ್ಲೆ ಪಲ್ಲೆ ಮೇಡಮ್, ಧೈರ್ಯ ಪನ್ಲೆ. ಪನ್ಲೆ. ಕಂಡನಿಲ್ಲ, ಕಂಡನಿಲ್ಲ ಎದುರು ಪಲ್ಲೆ, ಇರ್ನ ಹಸ್ಬೆಂಡ್ ತೂತ್ ಪನ್ಲೆ. ರೂಪೇಶ್, ಸಾರಿ. ಬದಲೆ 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 ಪಂಡಾರೆ ಗೊತ್ತುಂಡು, ಮಾರ್ಕ್ಸ್ ವಿಚಾರಕ್ಕೆ ಬಂದಾಗ ನಮ್ಮ ದಾಲ್ ನಡಪುಜಿ ಮಲ್ಲತ್ ಮಲ್ಲತ್. Yes, carry on, carry. Okay Rupesh. Rashmita. ಪನ್ಲೆ sir. First ಒಂಜಿ ವಿಷಯಕ್ಕೆ ನೋಡು, ಸ್ಟೋರಿ ವರ ಪನ್ಪರೆ ಎಂಕಿಂದು ಸ್ಟೋರಿ ಅರ್ಥಂಡ್ ದುರ್ಗಮ್ಮನ ರೂಪ ಅಲ್ಪಡ್ದು ಕಾಳಿಮನ ರೂಪ ದೆತ್ತನ್ವಾರ ಅನ್ನ ಇಂಕ್ ರಾಕ್ಷಸನ ಇಂಕ್ ಅರ್ಥ ಇಜ್ಜಿ ಸ್ಟೋರಿ. ಪಂಡ ದೇವಿನ ಪ್ರಪೋಸ್ ಮನ್ಪೆರೆ ಬರ್ಪೇರು ಚಂಡ ಪದ್ನಾಪ ಬಂದು. ಕಮನ್, ಕರೆಕ್ಟ್. ಒಂಜಿ ಪಂಡ ಒಂಜಿ ಪುರಾಣದ ಲೆಕ್ಕ ಪನ್ಲೆ, ಇರು ಮಾಡರ್ನ್ ಆತ್ ಪನ್ನೊಚ್ಚಿ. ಪಂಡ ದೇವಿನ ತೂದು ಅಕ್ಲೆಗ್ ದೇವಿನ ಮಿತ್ತ ಆಸೆ ಆಪ್ ಮದ್ಮೆ ಅಕ್ಕ ಪಂದು. ಅಂಚ ಅಂಚ. ಅಂಚ ಅಕಲು ನಿನ್ನ ಮದ್ಮೆ ಆಪ ಏನೇನು ಮದ್ಮೆ ಆಪನ ಅಂದಕೇನು ಬೇರೆ ರಕ್ಕಸನಕಲು ಐಕ್ ಪಂಡ Marriage- marriage ಆಪರ? ಏನನ್ ಮದ್ಮೆ ಅಲ್ಲ, ಏನನ್ ಮದ್ಮೆ ಅಲ್ಲ ಅಂತ. ಪಂಡ ದೇವಿಗ್ ಇಜ್ಜಿ ನಾ ಪುಚ್ ಪನ್ಪುನಿ ಅರೆಗೆ No torture ಪನ್ಪೇರ್, ಲೆಕ್ಕ no ಆಪುಂಡು. ಪನ್ಪೇರ್, ಆ. ಅಂಚ ದೇವಿ ಪೋದು ಕಾಳಿ ಅದು ಅಕ್ಲಿನ್ ಕೆರ್ಪು. ಬೊಡ್ಚಿ ಬನ್ನೇಗ. ಅರ್ಥ ಆಣದೆ ಪಣ ದೇವಿನ ಮೆಗ್ಲು ಪ್ರಪೋಸ್ ಮಲ್ಪುನು, ಆತನಾಗ ಆರು ರಿಜೆಕ್ಟ್ ಮಲ್ಪುನು, ನೋ ಪನ್ಪುನು. S yes, please. Okay. Come on, Connell, control yourself. You are a judge. Come on. Yes, please. Okay Rashmita. ಪನ್ಲೆ sir. ಆಂಡ ಅದು ಹೇಳ್ತದೆ ಈರ್ನ ಆಂಡ ಎಲ್ಲ ಮುಗಿಯೋಣ ಮಲ್ಪ ಪರ್ಫಾರ್ಮೆನ್ಸ್ ಇರ್ನ ಭಾರಿ ಶೋಕ್ ಇತ್ತು. ಮೈಥಾಲಜಿ ಥೀಮ್ ಮಲ್ತಾರೆ. ಅಂದು ಸರ್. ಮೈಥಾಲಜಿ ಒಂತೆ ಡಿಫ್ರೆಂಟ್ ಆದ್ ಮಲ್ತಾರೆ, ಒಂತೆ ಲಿಟಲ್ ಮಾಡರ್ನ್ ಎಂಚ ಮಾಡರ್ನ್ ಇರ್ ಮಾಡರ್ನ್ ಸ್ಟೈಲ್ ಎಂಚ ಎಕ್ಸ್ಪ್ಲೇನ್ ಮಲ್ತಾರೆ ಕಾನ್ಸೆಪ್ಟ್ ಅಂಚನಿಕಲ್ನ ಪರ್ಫಾರ್ಮೆನ್ಸ್ ಇತ್ತಂಡು very different than other performances. Of course ಜಾಸ್ತಿ ಆದ್ ನಿಕುಲ್ ಕಾಸ್ಟ್ಯೂಮ್ ಡ್ರಾಮಾ ಮಲ್ತುಜಾರ್, ಐಟೆ ನಿಕುಲ್ ಅಡ್ಜಸ್ಟ್ ಮಲ್ತಾರೆ. ರಾಕ್ಷಸನೆಲ್ಲ ಜಾಸ್ತಿ ಗೆಟಪ್ ಇಜ್ಜಾನ್, simple getup but more of dancing, which I like. Very nice group ಎಡ್ಡೆ ಸಪೋರ್ಟ್ ಮಲ್ತೇರು. ಓಕೆ. Thank you. ಹಾಂ, ಭಾರಿ ಶೋಕ್ ಪರ್ಫಾರ್ಮ್ ಮಲ್ತೇರು. ಇರ್ನ ಕೊರಿಯೋಗ್ರಾಫರ್ ಏರು? ವಿಜಯ್ sir. Vijay, Vijay, very good choreography, I must say. ಭಾರಿ ಎಡ್ಡೆ ಕೊರಿಯೋಗ್ರಾಫ್ ಮಲ್ತೇರು. Very nice support, very good coordinated. Towards the end ನನ್ಲ ಒಂತೆ ಎನರ್ಜಿ ಬೋರ್ಡ್ ಇತ್ತು. ಸಡನ್ಲಿ ಪೋದು ಇರ್ ಗೆಟಪ್ ಚೇಂಜ್ ಮಲ್ತಾರೆ, ಫೇಸ್ the paint change ಮಲ್ತಾರೆ, ರಪಕ್ ಕಾಲಿಮನ ರೂಪಾಡ್ ಬರ್ತಾರೆ. Very fast it was and very quick, very nice. Overall good performance and good luck for the finals. Thank you sir. ವಾ ವಾ ವಾ, ಎಡ್ಡೆ ಕಮೆಂಟ್ಸ್ ಸಿಗ್ನ ದೊಡ್ಡ ಬಂಡಿರ್ ಕಮ್ಮಿ ಖರ್ಚು ಮಲ್ದಾರ ಏಪಲ ಕಸ್ಟಮರ್ಸ್ ಕೇನು ದಾದ ಬಂಡ high quality in low price. Fantastic. And Arun Alva sir, please. Rashmita V Shetty. ಪನ್ಲೆ sir. ಎಂಚೊಲ್ಲಾರು? ಹುಷಾರುಲ್ಲ. ಆರಾಮ? ಹಾಂ, ಆರಾಮ್. ಓಕೆ, ನೈಸ್ ಡ್ಯಾನ್ಸ್ ವಿಷಯ ಪನ್ಪಿಂದ nice choreography, nice coordination, nice presentation, ಅಂಚೆನೆ ನೈಸ್ ಡ್ರೆಸ್ ಅಂದ್ ಬರೋಲಿ. Thank you. ನಿಕಲ sir. ಮಸ್ತ್ ಫಾರ್ಮೇಷನ್ ನಿಕುಲು ಯೂಸ್ ಮಂತದಾರ, ಅವು ಭಾರಿ ತುಯರ್ಲ ಶೋಕ ಒಂದಿತ್ತಂಡು. ಅಂಚೆನೆ ನಿಕಲ ಈ ಗ್ರೂಪ್ ಇರಡ್ದೊಟ್ಟಿಗೆ ಇರ್ನ ಕೆಲವು ಜಂಪ್ ಅನಾಗ, ಲ್ಯಾಂಡ್ ಅನಾಗ ಇರ್ ಕೆಲವು ಲೆಗ್ ಚೂರು ಡ್ಯಾನ್ಸ್ ರೀತಿ ಇಜ್ಜಾಂಡ್, ಬಟ್ ಇರ್ ಪೋಡಿದು ಪೋಡಿದು ಕುಲ್ಲಂದ್ರ ಅಂಡ ಇರ್ನ ಗ್ರೂಪ್ ಇರೆಗ್ ಸಪೋರ್ಟ್ ಮಂತೊಂದಿತ್ತುಂಡು. ಇರ್ನ ಇರ್ನ ಡ್ಯಾನ್ಸನ್ನು ಕಾಂಪನ್ಸೇಟ್ ಅಕುಲು ಮಂತೊಂದಿತ್ತಾರೆ ಇರ್ನ ಪ್ರತಿಯೊಂಜಿ ನಿಕ್ಲ. ಅಂಚಿನೆ ಈ ಗ್ರೂಪುಡು ಯೂನಿಟಿ ಸ್ಟ್ರೆಂತ್ ಒಂದೊಂಜಿ ನಿಕುಲು ತೊಜಪಾದಾರ್. It's very nice. Thank you sir. All the best, thank you. Thank you sir. ವಾ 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 ವಾ. Last but not the least, Dikshita Acharya. Rashmita, ಇನಿ ಒಂಜಿ ಮಂಗಳಾ ದೇವಿ ಲೆಕ್ಕ ತೋಜೊಂದುಲ್ಲರ್ ಈರ್. Thank you. Okay, ಅಂಚಿನ ಗೆಟಪ್ ಈರ್ ಬತ್ತದ ಡ್ಯಾನ್ಸ್ ಮಲ್ತಾರ್. ಒಂಜಿ ದೇವಿ ಅವತಾರಡ್, ಒಂಜಿ ಕಾಳಿ ಅವತಾರಡ್ ಮಸ್ತ್ ಎಡ್ಡೆ ಆತಂಡ್. ಬೊಕ ಇರ್ನ ಟೀಮ್ಲ ಆತೆ ಶೋಕದ ಡ್ಯಾನ್ಸ್ ಮಲ್ತಾರ ರಡ್ಡ್ ರಾವಣನಕಲ್ಲ ಮಸ್ತ್ ಎನರ್ಜೆಟಿಕ್ ಆದಂಜಿ ಅಗ್ರೆಷನ್ ತೋಜೊಂದಿತ್ತಾರೆ ಯಾನ್ ಆರೆಗ ತೂದೆ ಬಾಕಿ. So it was like involve ಆತಿತ್ತಾರೆ dance ಮಲ್ಪುನಾಗ. ಅಂಡ ರಶ್ಮಿತಾ ಒಂಜಿ ಯಾನ್ ಅಡ್ವೈಸ್ ಮಲ್ಪುವೆ, ಈ ರೀತಿ ಒಂದು ಡ್ಯಾನ್ಸ್ ಮಲ್ಪುನಾಗ, ಡ್ಯಾನ್ಸಿಂಗ್ ಫಾರ್ಮೇಷನ್ ಮಲ್ಪುನಾಗ ಈರ್ ಕುಲ್ದು ಲಕ್ಕದ ಔಟ್ ಸ್ಟೆಪ್ ಮಲ್ತೊಂದಿತ್ತಾರೆ. ಮುಲ್ಪಾಡ್ದು ಕರೆಕ್ಟ್ ಇತ್ತು, ನನ್ನ ಕಾರ್ದ ಸರಿ ಇತ್ತಿಜ್ಜಿ ಅವು. So next time see to it that you you know do do it in the perfect way. And all the best Rashmitha for the next round. ವಾ ವೇಂಜ್ ಖುಷಿ ಆಣೆ ಇರೆಗೆ ಎಡೆಡ್ಡೆ ಕಮೆಂಟ್ಸ್ ತಿಕ್ಕಂಡು ಖುಷಿ ಆಣೆ ಇರೆಗಂತೂ ಖುಷಿ ಆದು ಪಿರ್ನ ಹಸ್ಬೆಂಡ್ಗೆ ಎಂಚಾದುಪ್ಪು ಸರ್ನ ಬಗ್ಗೆ ಪಲ್ಲೆ ಆರು ಏಪತ್ತುನ್ನ ಆಡಿಷನ್ ದಿಂಚಿ ಕ್ಯಾಂಪಸ್ ಬಸ್ಲ ಇತ್ತು ನಮ್ಮ. ಸೊ ಇರ್ನ ಒಟ್ಟುಗು ಉಪ್ಪುರು, ಇರಕ್ಕೆ ಸಪೋರ್ಟ್ ಮಲ್ಪೇರು, ಓಡೆ ಪಲ್ಲ ಬರೋದು ಉಪ್ಪೇರು. ಸೊ ಇರ್ನ ಬಗ್ಗೆ ಪಲ್ಲೆ ಎಂಚೂರು ಆರ್ ಮಸ್ತ್ ಸಪೋರ್ಟ್ ಮಲ್ಪೇರು. ಅದು ಅವೇ ಅನ್ಪನ್ನಿ ಬೇತ್ತದಲ್ಲ ಮಸ್ತ್ ಮೋಕೆ ಅಲ್ಪೇರು, ಮಸ್ತ್ ಮೋಕೆ. ತುಯರ್ ಹ್ಯಾಂಡ್ಸಮ್ ಉಲ್ಲೇರು, ಮೀಸೆ ಮದ್ದು ಬಾರಿ ಶೋಕ್ ಉಲ್ಲೇರು. ಮತ್ತೆ ಯಾನೆ. ಓಕೆ, ಎನಿವೇಸ್ ಬಾರಿ ಶೋಕ್ದ performance. Thank you so much. ಎಡ್ಡೆ ಸಪೋರ್ಟ್ ಮನ್ಪುನಂಚಿನ ಟೀಮ್, ಎಡ್ಡೆ ಡ್ಯಾನ್ಸರ್, ಎಡ್ಡೆ ಕಂಡನಿ, ಎಡ್ಡೆ ಮಗಲ್ ಒಂದು ಮಾತ ಸೇರ್ದಿ ಒಂಜಿ dance mummy dance Deere ಬಾರಿ ಶೋಕ್ದ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲಾರ್. Thank you so much, all the best. ಇರ್ ಫೈನಲ್ಗೆ ಪೋಂಡ ಅಂಚನೆ ಕಾರ್ನೆಲ್ಗ್ಲ thank you so much, Arun ಸರ್ಗ್ಲ thank you so much and thanks a lot. Yes, okay, ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಮಾತ ತೂಯ್ ಬೊಕ್ಕ ನಮ್ಮ ಕನ್ನಡ ಲೈಟ್ ಪಿಡ್ಕು ಪಿಡ್ಕು ಒಂಚೂರು ಕಣ್ಣೀರು ಮಾತ ಬರ್ಪುನಂಚಿನ ಟೈಮ್ ದಾಯಕ್ ಬಂಡಿಂಗ್ಲ ಮಾತ ಟಾಟಾ ಬಾಯ್ ಬಾಯ್ ಬನ್ಪುನಂಚಿನ ಟೈಮ್ ಬೈದಿಂಡು. ನನ್ನ ಒಂಜಿ ವಾರ ಆಯ್ಬೇಕ ಕೂಡ dance mummy dance ನಿಖಿಲ್ ಕಾತಂದುಪ್ಪುನಂಚಿನ ಕಾರ್ಯಕ್ರಮ ಕೂಡ ಬರ್ಪುಂಡು. ಬಟ್ ಈಗ ದುಂಬು ಪನ್ಪುನಂಚಿನ ವಿಚಾರ ದಾದ ಬಂಡ ದಾದ ಪಂಡ ರೂಪೇಶ್ ವಾರ ಗೇತ್ ಬೋರ್ಡ್ ಆತ ಪೂರ ಪಾತಿರ್ಬೇರು ಅಂಚಾದ ಮಿಸ್ ಮಲ್ಪರೆ ಟೈಮ್ ಏಜ್ಜಿ ಈರ್ ಪಾತಿರ್ ಎನ್ನೊಂದು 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 ಅನ್ನಾಗ ವೀಕ್ ಎಂಡ್ ಆಪುಂಡು. ನೆಕ್ಸ್ಟ್ ಎಪಿಸೋಡ್ ಬರ್ಪುಂಡು and next episode start ಮಲ್ಪನ ದುಂಬು ಎಂಕಲ್ನ ಕಾರ್ಯಕ್ರಮದ ಸ್ಪಾನ್ಸರ್ಸ್ ನೆನಪುಡು. ಆನೋ dance mummy dance shining partner Shashi shine smart. ಎಂಕಲ್ನ sponsors ಆದುಲ್ಲೇರು Aruna masala, citadel developers, Dove ತೊಗರಿ ಬೇಳೆ, Sun premium refined sunflower oil and salon solo. ಒಂದು ತೊಟ್ಟಿಗೆ we have Sahyadri college Adyar, our support sponsors. Along with this we have our other sponsors, that is ARMC IVF Infertility Center. This is our sponsors. Along with that we have JP Lights and Interiors Karangalpady, AK Builders Moodbidri and Mangalore, Mata Matrimony, Vismaya Infotainment Park Kannur. So thanks okay to all our ಮಾತ ಬನ್ನಿಗೆ sponsors. Special thanks to Soujanya Hegde. Thank you Rupesh. Before people say you go, we will miss you. Let's say tada bye bye, because another episode is coming soon with lots of mummies ready to dance and rock you all in Anno Dance Mummy Dance. Dance, mommy, dance. Dance, mommy, dance. Dance, mommy, dance. ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು Anode inverters, UPS and stabilisers, shining partner Shashi shine smart. ಸಹ ಪ್ರಾಯೋಜಕರು Aruna masalas, salon solo, citadel developers, Dove ತೊಗರಿಬೇಳೆ, Sun premium refined sunflower oil, ARMC fertility centre, Mata matrimony, AK builders and developers, JP lightings and interiors, Vismaya Parassinikkadavu Kannur. Radio partner 92.7 big FM. Dance.